ಈತ ಕಾಲ ಇತ್ತಿಜಿ. ಎನ್ನ ಅನಾದಿ ಕಾಲದ ಮಣ್ಣವ್ವಾದ ಕೊಂಡಲ ಪ್ರಿಯಕಲ ಪಕ್ಕದ ಪಕ್ಕದ ಜಾಗೃ ಸ್ಥಾಪನೆ ಮಾಡ್ತಾರೆ. ಪಕ್ಕದ ಫುಲ್ ಅದೇ ಅದೇ. ಈತ ಕಾಲ ಇತ್ತಿಜಿ. ಬೆಳಿಗ್ಗೆ ತತ್ತಂಡ ಗುಳಿಗೆ ಅಪ್ಪೆನ ಕೆರ್ತು ಕರ್ಲು ಜನಿವರ ಪಾಡೊಂದಿನಿ. ಚೆಂಗಡಿ. ಅಪ್ಪೆನ ಕೆರ್ತನ ಕೆಂಗುಡಿ. ಚೆಂಗುಡಿ. ಇನಿ ಎನ್ನ ನೇಮಾಯಿ ಪಕ್ಕ ಎನ್ನ ತೂತನ ದೈವ ಜುಮಾದಿನ ನೇಮಂಟನ ವಾದ ಕಡೆ ಒಡ್ಡುಡು ಆಯ್ಗುಂಡು ರಕ್ತಾರ್ಧ ಭೋಗ ವೀಟೋಡು ಚಿಕನ್ ಸಕಲ. ಆ ಕುಳ್ಳದಾಗ್ತೀನಿ. ಇತ್ತ ಗ್ರಾಮನುಡಿಗೆಲ್ಲ నేను ಗಡಬಾಡ ಜಪ್ಪನಗ ಆಯ್ಗ ಆದಿ ತಂಗೋಳು ದೊಂಬು ಆದಿ ತಿಂಗೋಳು ಪನಿ. ಪಣಿ. ನನ್ನ ಆಯನಂತೆ ಕಾರ್ಬಾರ್ ಜಾಸ್ತಿ. ನನ್ನ ಯಾನ್ ಕಡಪ್ ನಾಯನ ತೂಕ ಎನ್ನ ತೂಕ ಇಂಚಿತ್ತರ ಕೆಲಸ ಮೊತ್ತ ಬಂದ ಗ್ರಾಮ ಕಾವಡು ಎನ್ನ ಭಕ್ತರೇ ಕಾವಡು ಕೋಡಿಂಚಿನ ಸತ್ಭಕ್ತರೇ ಕಾವಡು ಎರೇಗಿಲ ಒಂದು ದೋಷ ಬರಲಕ್ಕ ಜವಾಬ್ದಾರಿಗೆ ಯಾರು ಗ್ರಾಮನಿಗೆ ಸೀತ ಕೊಡ್ತಾರೆ. ರಟ್ಟಿನ ಎನ್ನ ನೇಮ ನಡವಲಿ ದಾಲಾ ಒಂಜಿ ರಗಲದಂತೆ ಇದ ಮುಟ್ಟ ಎಂಚ ಆಂಡ ಅಂಚನೆ ಗುಳಿಗನ ಸೇವೆಡ ಪೊರ್ಲುಡಾವು. ಈ ಕಾಲಡು ಆಯಂಜಿ ಬಾಕ್ಯರ್ ವಸತಿ ಜಪ್ಪು ಒಂಜಿ ಬರ್ಗಿಲೊಂಜಿ ಚೆಂಡು ಬೂರು ಏತೇ ಮಲ್ಲ ಚೆಂಡು ಬೂರಾಡು. ಅಂಚಿನ ಸಂದರ್ಭದಲ್ಲಿ ಏನನ್ನ ಮಾಡ್ತದೆ ಪಪ್ಪೋಯ ಕಡೆ ಕೈ ಮಾಡುವ ಚೆಂಡು ಬೂರಂದಿಲ್ಲ ಆಗ್ತದೆ. ಆಯ್ಕೆ ಅಂಡ ಗುಳಿಗೆ ಒರಿ ಮಲ್ಪು ఆయన పిల్లడు 10 ಜನ ಮಲ್ಪು కానీ ನಂಗೆ ಆಡಂಬರ ಬರ್ಚಿ ಕಡಿರ ಕೊಡ್ತದ ಕತ್ತಲೆ ಆಡಂಬರದ ಸೇವೆ ಬರ್ಚಿ. ಯಾನು ಧರ್ಮಿಷ್ಠೆ ಎಲ್ಲ ದಾಲ ಈ ಜಾಗಡೆ ಹೆಚ್ಚಿಗಡ ಮಂಡ ಪುದರ್ ಎನ್ನ ಬಂತು ಬಪ್ಪುನ ಜಾಗಗೆ. ಸತ್ಯ, ಖಂಡಿತ ಖಂಡಿತ. ಅವ ಚಾವಂದಿಲ್ಲ. ಆವಂದಿಲ್ಲ. ಗ್ರಾಮ ಕಾವಲು ಎರೇಗಿಲ ಒಂಜಿ ತೊಂದರೆ ಬರಲಕ್ಕ ಜಮದರಿಗೆ ಅನ್ನ ಸುರುಕ್ಕೊಂಜಿ ಗಿಡೋರ್ ತುಂಬು ಗುಂಡೋರು ಗಿಡೋರ್ ತುಂಬು ಪತ್ತೆರು ಬತ್ತು ಕೈ ಪ್ರಾರ್ಥನೆ ಮಾಡ್ತಾರೆ. ಗ್ರಾಮಂದಿರ ಆರುಂಡೇರು ಒಂಜಿ ಕೈ ಪ್ರಾರ್ಥನೆ ಮಾಡ್ತಾರೆ. ಜಮದಾರಿಗೆ ಸ್ಥಾನ ಉಂಟುವೆ ಆಯ್ ಗುಂಡು ನನ ಆಯ್ಗೊಂಜಿ ಬಿಂಬ ಅವನು ಕಂಚಿನ ಬಿಂಬ ಬಿಂಬ ಚಿಂತೆ ಆಯ್ತು ಪದ್ಮಕಲ್ಲಡಿ ಕುಳ್ಳದಾರೆ. ಪದ್ಮಗಲ್ಲದ ಕಾಟಕಲ್ಲೆಗುಳ್ಳದೆಂತು ಅವು ತಿಮರಾಜುಡು. ಅರ್ಥವತ್ತೇನ ಬಿಂಬ ಮಲ್ದಿನೇನು ಎಂಕುಲು ಕಾಟಕಲ್ಲಾವುಡು ಬಿಂಬ ಬುಡ್ಕಿ ಪನ್ಪಿನ ಒಂಜಿ ಪ್ರಶ್ನೆ ಅಂತ ಬೈ ಅಂಚಾದ ಮಲ್ ಅವಳು ಪಂಚಿನೇನು ಪಿರ ಬುಡ್ಕ. ಅಣ್ಣ ಮಿತ್ತು ಗೊಂಜಿ ಆ ಇತ್ತಿನ ಕೊಂಜಿ ಆಧಾರ ಸ್ಥಾನ ಎಂಕು ಪೂರ ಈತ ನಗನ. ಖಂಡಿತಾವು ಖಂಡಿತಾವು ಎಲ್ಲೋಡು ದೇವನ. ಆಟಕಲ್ಲ ಇಡ್ತಡಲ ಹಾಗೆ ಆಜಿ ತೊಂಗಲ್ ದಮ್ಮು ಆಜಿ ತಿಂಗಳು ಪನಿ. ಅನ್ ಆನ ಮೈಕರ ನುಡಿಕ ದೇಗಂದು ಪಂಡ ಕಾಟಕಲ್ಲ ಕಲ್ ಇಲುಗುತ್ತಿನ ಪವರ್ ಇನ್ನು ಈ ಈ ಕಲ್ಲು ಈಕ ದಂಬೆ ಕಲ್ಲಿಗೆ ವಾ ಕಲ್ಲುಗಳ ಆ ಅಂಚಾದ ಕಾಟಕಲ್ಲಡೇ ಪುಡು ದೇಗಂದು ತಿಮರಾಜು ಬೈದಿನ ಕಾಟಕಲ್ಲಡೆ. ಭೀಮರಾಯ ತೋಟದ ತೋಟ. ಅಧಿಕಾರ ಸ್ಥಾನ ಎನ್ನ ಸಕನದ ಪಟ್ಟಿ ಎಂಚೆ ಕೊಡ್ತೆ. ಹಾಂ, ಭೀಮರಾಯನ್ ಫಾರ್ಮಲ್ ದಿಲ ಭೀಮರಾಯನ್. ಯಾನು ಪತ್ತದ ಕಂತದ ಕುಳ್ಳದಾತನ. ಅದೇ ನನ್ನ ಸಂಚಾರಿಗೆ ಅನ್ ಕಡಪುಡುವೆ. ಕಡಪುಡು. ಕಡಪುಡುವೆ. ಕಠಿಣ ಕಷ್ಟ ಇನ್ನು ಏರು ದೂರು ಕೊರಿಯರು ಅಕಲ್ನ ಕೆಲಸ ಮಲ್ತು ಕೊರಟ ಗುಳಿಗೆ ಮಲ್ತು ಕೊರಟ. ತುಲೇ ಎನ್ನ ಸಾನಮುಂಡಿಗೆ ಆವೊಡ್ಡ ಏತೇತ್ ಜನ ಭಕ್ತಿಯರು ಸೊಂದುದೇರು ಏತ್ ಜನ ಕೊಡ್ತೇರು ಎಂಚ ಕೊಡ್ತೇರು ಬಂಪಿನ ಲೆಕ್ಕಾಚಾರ್ಯಗಳ ತಿಳುವಳಿಕೆ ಅವು ಅప్పుడు ಕೊರ್ಪಿನ ಮಲ್ಲ ಐತ ಸಂಪಾದನಾ ಕಲಿಗೆ ಈ ಜಾಗಡು ಗುಲಿಗನ ಕಡಪುಡ್ದು ಬೆಂಪದ ಕಲೆ ಕೊರ್ಪ. ಕೊರಡು. ಯಾನುಲ್ಲ ಜವಾಬ್ದಾರಿ ಚಿಂತೆ ಮಲ್ಪಡ್ತು ಗ್ರಾಮ ಏರ್ಲ ಭಯ ಮಲ್ಕೊಂಡು ಬರ್ತು ಜವಾಬ್ದಾರಿಗೆ ಅನ್ನೋದು ಹೋಯ್ಗಳು.